ಹಾಯ್ ಹ್ಯಾಪಿ ಹೋಲಿ ಮಾತ್ರೆಗ್ಲ ಇನಿ ಹೋಲಿ ಕಲರ್ಫುಲ್ ಆದ ಇಪ್ಪುನ ದಿನ ಎಂಕಲೆಗ ಈ ಟೈಮ್ ಎಂಕ್ ಮಸ್ತ್ ಇತ್ತೆ ಮಿಸ್ ಮಲ್ತೊಂದುಲ್ಲೆ ಇತ್ತೆ ಎಂಕುಲು ಯಾನ್ ಬಾಂಬೆ ಇಪ್ಪನಾಗ ಎಂಕಲ ನೇಬರ್ ಪೂರ ಬತ್ತುದು ಕಲರ್ ಪಾಡೊಂದಿತ್ತೆರ್ ಎಂಕುಲು ಪಿದೆ ಹೋಲಿ ಗೊಬ್ಬರ ಪೋಂದಿತ್ತು ಆಂಡಲ ಇಲ್ಲದುಲೆ ಬತ್ತುದು ಅಗುಲು ಕಲರ್ ಪಾಡೊಂದಿತ್ತೆರ್ ಯಾನ್ ಇನಿ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ ಅಂಚ ಯಾನ್ ಹೋಲಿ ಪನ್ನಗ ಎಂಕ್ ನೆನಪಾಂಡ್ ಎಂಕಲ್ನ ಒಂಜಿ ಶೇರ್ ಮಲ್ಪೊಂದು ಉಂದೆನ್ ನಮ್ಮ ಮಗನ ಕಿನ್ನಿ ಇಪ್ಪನಗ ಪಿಚ್ಕರಿ ನೀರಟ್ಟಾನ ಹೋಲಿದಾನಿ ಇಂಚ ನೀರು ದಿಂಜಾದ್ ನೆಕ್ಕ್ ಉಂದೆಟ್ ಮಿತ್ತುಡು ಜಾಲಿಡ್ ಉಂತೊಂದು ಐಕ್ ಹೋಲಿ ಗೊಬ್ಬರ ಪೂರ ಪೋಂದಿತ್ತುದು ಆಂಡ ನೆಕ್ಕ್ ನೀರು ದಿಂಜಾದ್ ತಿರ್ತುಡು ಪೋಪಿನಕುಲು ಪೂರ ರಟ್ಟೊಂದಿತ್ತೆರ್ ಉಂದೊಂಜಿ ನೆನಪುಗು ಇಪ್ಪಡ್ ಪಂದ್ ಯಾನ್ ಉಂದೆನ್ ದೀತಿನಿ. ಅಂಚ ಇನಿ ಮಲ್ಪುನ ರೆಸಿಪಿ ಗೋಕುದ ಗಟ್ಟಿ ಒಂಜಿ ಓಲ್ಡ್ ರೆಸಿಪಿ ಉಂದು. ಕೆಲವರಿಗೆ ಗೊತ್ತುಲ ಇಪ್ಪಂದು ಗೋಕುಡು ಗಟ್ಟಿ ಮಲ್ಪುವೆರ್ ಪಂದ್, ಆಂಡ ಓಲ್ಡ್ ರೆಸಿಪಿ ಉಂದು. ಅವೆನ್ ಯಾನ್ ಇನಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಮಸ್ತ್ ಟೇಸ್ಟ್ ಆಪುಂಡು, ನಿಕ್ಲೋರ ಟ್ರೈ ಮಲ್ತುದು ತೂಲೆ. ಗೋಕು ಇಂಚನೆ ತಿಂಡ್ರೆ ಕೆಲವರಿಗೆ ಇಷ್ಟ ಇಪ್ಪುಂಡು, ಕೆಲವರಿಗೆ ಇಷ್ಟ ಇಪ್ಪುಜಿ. ಆಂಡ ನೆತ್ತ ಗಟ್ಟಿದ ಟೇಸ್ಟ್ ವರ ತಿಂತಾರಂದಾಂಡ ನಿಕುಲು ಬೊಕ್ಕ ನಿಕಲೆಗ್ ಅವು ಇಷ್ಟ ಆದಿಪ್ಪು. ಈ ಸೀಸನ್ಡ್ ಜಾಸ್ತಿ ಅದು ಗೋಕು ತಿಕ್ಕುಂಡು ಇತ್ತೆ ಇತ್ತೆ ವರ ನಿಕುಲು ಟ್ರೈ ಮಲ್ತು ತೂಲೆ. ಅವೆನ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಕಲೆಗ್ ಶೇರ್ ಮಲ್ಪುವೆ. ಗೋಕುದ ಗಟ್ಟಿ ಮಲ್ಪರೆ ಸುರುಟು ನಮಕ್ ಗೋಕು ಬೋಡು. ಮೂಲು ಪರ್ಂದ್ ದಿನ ಎಡ್ಡೆ ಪರ್ಂದ್ ದಿನ ಮಲ್ಲ ಮಲ್ಲ ಗೋಕುಂಡು. ಯಾನ್ ಇತ್ತೊಂದು ಕೊಯ್ಪೆ ಸರಿ ಪರ್ಂದ್ ಇತ್ತಿನ ಗೋಕುಗೆ ತೊನ್ನೆ. ಇತ್ತೆ ಗಟ್ಟಿ ಮಲ್ಪರೆ ಫಸ್ಟ್ ಅರಿನ ನೆತ್ತಿ ಒಡಾಪುಂಡು. ಯಾನ್ ಉರ್ಪೆಲರಿ ಪಾಡ್ನು ಒಂಜಿ ಪಾವುದಾದ್ ಪಾಡೊಂದುಲ್ಲೆ, ಉರ್ಪೆಲರಿ ಕಜಾರಿ ಪಾಡೊಂದುಲ್ಲೆ. ನೆಕ್ ನೀರು ಮೈತುದು ಸರಿ ಅರ್ಕಂಜಿಗೆ ಎತ್ತುದು ಒಂಜಿ 2 ಗಂಟೆ ಸರಿ ಬುದುಲ್ರೆ ಬಿಡೋಡು. ನನೆಂಡನೆ ಬೇಗ ಸಣ್ಣ ಆಪುಂಡು. ನೀರು ಮೈತುದು ದೀಪೆ ಗೋಕು ಮೂಜಿ ಗೋಕೆ ಗೊತ್ತುಂದಿ. ನಾನು ಒಂಜಿ ಪಾವು ಅರಿಕ್ ಮೂಜಿ ಗೋಕೆ ಗೋಗ್ದ ಕಲ್ಲರ್ ತುಲೆ ಎತ್ತು ಶೋಕುಂಡು. ಎಡ್ಡೆ ಪರ್ಂದ್ ದಿನ ಗೋಕು ನೆತ್ತ ಕೊಡಿ ಕಡೆ ಕಟ್ಟು ಮಲ್ತುದು ಬೊಕ್ಕ ಒಂದೆನ್ನು ಮೂರುಂಡ ಸೈ ಎಂಚ ಕಟ್ ಮಲ್ಪುಂಡು ತೋಜಾವೇನು. ಒಂದು ಅರ್ಧ ಭಾಗ ಮಲ್ತುದಿಯೆ ಗೋಕು ಶೋಕುಂಡು. ಒಂದು ತಿಂಡ್ರೆಗ್ಲ ಆಪುಂಡು ಇಂಚೆನೆ. ಕೆಲವು ಸರಿ ಕೆಲವರಿಗೆ ಗೋಕು ತಿಂಡ ದೊಂಡೆ ಕಿರುಮುಂಡು, ಅಂಚ ಅದನ್ನ ಯಾನ್ ನೀ ಗಟ್ಟಿ ಮಲ್ತು ತೋಜಾನು. ಸಣ್ಣ ಸಣ್ಣ ಪೀಸ್ ಮಲ್ತು ಕಟ್ ಮಲ್ತುದಿತ್ತೆ. ಒಂದೇನು ಮಿಕ್ಸಿ ಜಾರ್ಗ್ ಪಾಡ್ಬೈತೆ. ಮಿಕ್ಸಿ ಜಾರ್ ಪಾಡ್ದು ಹೊರ ಒಂಚೂರು ಗ್ರೈಂಡ್ ಮಲ್ತು ನೋಡು. ಅರಿ ತೊಟ್ಟು ಹೊರ ಗ್ರೈಂಡ್ ಆಪುಜಿ. ಎನ್ನ ಒಂದು ಲಾಯ್ ಗ್ರೈಂಡ್ ಲಾತಂದು ಯಾಕಂದ್ರೆ ಎಕ್ದಮ್ ಸಾಫ್ಟ್ ಇತ್ತಿನ ಗೋಕವು. ನೆಕ್ಕಿತ್ತೆ ಅರಿ ಬೊಕ ರುಚಿಗೆ ಬೋಡಾನತ್ ಉಪ್ಪು ಪಾಡ್ದು ಸಣ್ಣ ಗ್ರೈಂಡ್ ಮಲ್ತು ನೋಡು. ಗಟ್ಟಿ ಪತ್ತಾರ ಎಂಚ ಆಪುಂಡು ಅಂಚ ಸಣ್ಣ ಗ್ರೈಂಡ್ ಮಲ್ತುದು ಗೆತ್ತೊಂದೆ. ಯಾನ್ ಗ್ರೈಂಡರ್ ಪಾಡ್ದುಜಿ, ಒಂತೆನೆ ಇಪ್ಪುನಂದು ಮಿಕ್ಸಿ ಜಾರ್ಡೆ ಕಡೊಂದುಲ್ಲೆ. ಗೋಕುದ ಗಟ್ಟಿ ಮಲ್ಪೊಡ್ಡ ಇಂಕ್ ಇರೆ ಆವೊಡಿತ್ತೆ. ಬೆಜತೆರೆ ಇಜ್ಜಿನ ಗೋಲಿದ ಇರೆಟ್ ಪತ್ತವಡ ಅವು ಎಡ್ಡೆ ರುಚಿ ಆಪಿನಿ. ಗೋಲಿದ ಇರೆ ಇಜ್ಜಿ ಅಲ್ಪ ಮಸ್ತ್ ಬಲ್ಲೆ ಉಂಡು ಕನ್ರ ಪೋರೆ. ಐಕಿತ್ತೆ ಬೆಜತೆರೆ ಕೊಯ್ಯರೆ ಪೋಂದುಲ್ಲೆ. ಬಲೆ ಬಲೆ ಏ ಬಲ ಮಾರಯ್ಯ ಈ ಮದ್ಮಯತ್ ಬೇ ಬಲ ಇಶಾನ್ ಅಲ್ಲ ನಾಯಿ ಬತ್ತೀನಿ ನಿನ್ನ ಪಿರೋಡು ಇಶಾನ್ ಬಲ. ಪೋಯ್ ಬಲ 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 ಬೊಕಯ್ಯ ದೆಂಗು ಗುಲ್ಲಿನ ಬಲ ಲೆಕ್ಕಮೆ ಬೀರಿ ಬಲಯ್ಯ ಈಶಾನ್ ದೆಂಗು ಕುಲ್ಲುನು ಬಲ ಬಲ ವನ್ನಕ್ಕಿನ ಕೇನುಜೆ. ಯಾನ್ ಇರೆ ಕೊಯ್ಯರೆ ಬಲ ಪನ್ಪಿನಿ ಆಯೆ ಬರೆಗೇನೊಂದಿಜ್ಜೆ. ಎಲ್ಲ ಪಿರೋ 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 ದೆಂಕುಲುಂದುಲೆ ಬಲಂಬೆ ನಾ ಉಗ್ಗೆಲ್ಲ ಬದಿಟ್ ಬೋಡ್ಚಿ ಬೊಕ್ಕ ಕೊಯ್ಪೈತೆ ಇರೆ ಗೋಲಿದೆರೆ ಪಂಡ ಅವು ನಮನ ತುದೆ ಬದಿಟ್ ಇತ್ತುಂತುಲ. ಇತ್ತೆ ನಮ್ಮ ಬೆಜತೆರೆ ಕೊಯ್ಪಿನಿ ಗೋಲಿ ತತ್ತು ಬಲ. ಅಯ್ಯ ಅವು ಇರೆ ಒಂತೆ ಮಂಜುಲ ಒಂಬೊಯ್ತಿನ್ಬೆ ಪೋಯ್ತುಕ ಬಲ ಪೊಡಿಗೆ. ಅವು ಉಂಟು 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 ಮುಳ್ಳು ತಿಕ್ಕೊಂಡು ಬೆಜತೆರೆ ಇತ್ತು ಪರ್ಂದು ದಿನ ಮಾರೆ ಮೊರಣಿ ತೋರ ಲಾಯ್ತಿತ್ತುಂಡು. ಉಂತು ಓಡ್ದ ಬದಿಟ್ಟುಂಡು ಕೊಯ್ಪಿನಿ ಎಂಚ ಒಲ ಉಂದು ಕನ್ಪನ ಅಲ್ಪ ಬೀಜ ಕೊಯ್ಪಿನ ಒಂಜಿ ಕೋಲು ಉಂಡತ ಇಂಚ ಕೊಯ್ಪುನ ಕನ್ಪನ. ಅವು ಎಕ್ಕ ಜೋಲ್ ಜರೇಟ್ ಬುರುಂಡೆಡನ್ ಉಂಟು ಉಂಟು ಮೇ ಅಲ್ಪ ಬಲ್ಲೆ ಉಂಡು ಮಾರಯ್ಯ ಲಕ್ಲಿ ಇಶಾನ್ ಕೊಯ್ಪಿಗೆ ಕೊಯ್ಯಾಡು ಹಾಂ ಅವು ಮಂಜಲ್ ಆತಿನ ಬೋಡು ಚೆಂಕ್ ಗ್ರೀನ್ ಗ್ರೀನ್ ಇತ್ತಿನ ಬೋಡು ಮಿತ್ತುಡು ಉಂಡತ ಅವ್ರು ಗ್ರೀನ್ ಓಲ ಉಂದು ಏ ಓಲ ಉಂಬೆ ಅವು ಗ್ರೀನ್ ಉಂಡತ ಹಾಂ ಅವು ಅವಡು ಹಾಂ ಅವು ಅವು ಓಲ ಅವು ಗೆಲ್ಲನೆ ಪೊಲ್ಪು ಓಲ ಸರಿ ಉಂತುಲ ಉಂತು ಏನು ಒಯ್ಪು ಒಯ್ಪೆ ಹಾಂ ಒಂದು ಗ್ರೀನ್ ಬೋಡು ಉಂಟು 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 ಹಾಂ ಹಾಂ ಏನು ಕೊಯ್ಯನು ಅವೇ ಹೊರ ಕೊಯ್ಯಪ್ಪ ಎಂಚಾಂಡಲ ಕೆಲವಿರೆ ಉಂಡು ಅಟ್ ಈ ರೇಟ್ ಕೆಲವಿರೆ ಹಾಲಿತ್ತು ನಂಚಲ್ ಕೊಯ್ಯರಾಜೆ ಎಂಕಲ್ ಈ ತಿರೆ ಅವು ಮಸ್ತ್ ಗಟ್ಟಿ ಮಲ್ತೊಂದು ಇಜ್ಜೆ ಎಂಕುಲು ಎನ್ನ ಮಗೆ ತಿನ್ಪುಜೆ ಉಂದು ವೇಸ್ಟ್ ಆಪಿನ ಬಡ್ಚಿ ಎಂಕಲ್ ಇರುವೆರೆಗೆ ಗಟ್ಟಿನತ್ತು ಒಂತೈರೆ ಕೊಯ್ಯ ಆಂಡ ಒಂದು ದಾದ ತುಂಡೆ ಮಕ್ಕು ಜಾಸ್ತಿ ನೆಟ್ಟು ಒಂದೇನು ಸರಿ ನೀರು ಲುಂಬು ಬೊಕ್ಕ ಒಚ್ಚಿ ಕಲೆಯೋಡು ಥರ ಮಕ್ಕು ಮಕ್ಕು ಉಂಡೊಂದು ಕೇ ಮೇಯ್ಪುರ ಕಿರ್ಮುಂಡುಂದು ಜಾಸ್ತಿ ಅವರ ದೆಕ್ಕೊನು ಆಯ್ದು ಬೊಕ್ಕ ಒಚ್ಚಿದು ಬೊಕ್ಕ ಗಟ್ಟಿ ಬತ್ತವನು ಇತ್ತೆ ಇರೇನು ಲಾಯ್ಕ್ ಕ್ಲೀನ್ ಮಲ್ತ್ ದೆಕ್ಕೊಂದು ಬಾಲ್ದಿಗೆ ನೀರು ಪಾಡ್ದು ಲಾಯ್ಕ್ ದೆಕ್ಕಿಯೇನು ಮಕ್ಕು ಪೂರ ಪೋಂಡು ಇತ್ತೆ ಒಚ್ಚಿದು ಗಟ್ಟಿ ಬತ್ತವಡು ಇಂಕುಲು ಪರ್ಬದ ಟೈಮುಡು ನೆಟ್ ಗಟ್ಟಿ ಬತ್ತಾವ ಜಾಸ್ತಿ ಆದ ಮಂಜಲ್ ದಿರ್ದ ಗಟ್ಟಿಲ ನೆತ್ತ ಗಟ್ಟಿಲ ಬತ್ತಾವನು ಪೆತ್ತೊಲೆಗ್ ಪೂರ ಕೊರ್ರೆಗ್ ಪೆಜತೆರದ ಗಟ್ಟಿ ಬತ್ತಾವೆರು ತೆಳುವಾದ ಗಟ್ಟಿ ಬತ್ತಾವಡುಂದು ಒಂದು ಗಟ್ಟಿ ಮಾತ್ರ ಬೆಚ್ಚ ಬೆಚ್ಚ ತಿನ್ನೋಡು ಬೇಯ್ತಿನ ಅದಾಗನೆ ಆಯ್ತು ರುಚಿಯೇ ಬೇತಿಪ್ಪುಂಡು ಬಾರಿ ಶೋಕ ಆಪುಂಡು ಪೆಜತೆರತ್ತಲ್ಲ ಅಂತೆ ಕಮ್ಮನೆ ಗೋಕುದ ఒక ಗೋಲಿ ತೆರೆಟ್ಲು ಒಂದೇನು ಪತ್ತಾವೆರು ಎಂಕುಲು ಗೋಲಿ ತೆರೆಟ್ಲು ಮತ್ತೆ ಗೋಲಿ ತೆರೆ ಎಂಕಿತ್ತೆ ತಿಕ್ಕುಜಿ ಬಂದೆ ಪೆಜ ತೆರೆಟ್ ಪತ್ತಾವನು ನೆಕ್ ಎಂಕಲೆಗ್ಲ ಬೆಲ್ಲ ಪಾಡೊಂದು ಇತ್ತಿಜ ಅಂಚ ಅದನ್ನೆಲ್ಲ ಬೆಲ್ಲ ಪಾಡೊಂದು ಇಜ್ಜಿ ತಾರಾಯಿ ಮಾತ್ರ ಪಾಡು ಇತ್ತೆ ಗಟ್ಟಿ ಪತ್ತ ಉಂಡೆ ನೆಕ್ ಅಂತೆ ತಾರಾಯಿ ಪಾಡೋಡು ತಾರಾಯಿ ಅಂತೆ ಜಾಸ್ತಿ ಪಾಡೋಡು ಲಾಯ್ಕ ಪುಣ್ಣದಾಗ ಚ ಕೊಡಿಗಡೆ ತಾರಾಯಿ ಪಾಡೋಡು ನಡುಟೆ ತಾರಾಯಿ ಪಾಡ್ರಲ್ಲಿ ಒಂಚೂರು ಇಂಚ ಪ್ರೆಸ್ ಮಲ್ಪಲೆ ಎಡ್ಡೆ ರುಚಿ ಆಪುಂಡು ಬೊಕ ಮೀನ್ದ ಪುಲ್ಲ ಪೂರ ಮುರುಕ ತಿಂಡ್ರೆ ಎಡ್ಡೆ ಆಪುಂಡು ನೆಟ್ಟು ಬೆಲ್ಲ ಪೂರ ಪಾಂಡ ಸಿಕೆ ಬನ್ನಗ ನೀರು ಬೆಲ್ಲದ ನೀರು ಒಡ್ಡೋಣಂದು ಉಪ್ಪುಂಡು ಅಂಚ ದಾಲೆಜ್ಜಿ ತಾರಾಯಿ ಮಾತ್ರ ಪಾಡ್ದೀನಿ ಒಂಜಿ ಗಟ್ಟಿ ಪತ್ತ ಅದಾಂಡು ಇತ್ತೆ ಕೂಡ ಒಂಜಿ ಗಟ್ಟಿ ಪತ್ತ ತೋಜೊಂದುಲ್ಲೆ ಜನ ಪೂರ ಗಟ್ಟಿನ ಪತ್ತವೆ ಜಾಸ್ತಿ ಗಟ್ಟಿ ಆಪುಜಿ ನೆಟ್ಟು ಒಂಜಿ ಎಲ್ಲೆಡಮ ಗಟ್ಟಿ ಆತೆ ನಾನು ಒಂಜಿ ಪವಾರಿ ಪಾಡ್ತೀನಿ ಮತ್ತೆ ತೊಂದರುಡು ನೀರು ಪಾಡ್ದು ಸಿಕೆ ದಿತ್ತೆ ನೀರು ಸಿಕೆ ಬರೋದುಂಟು ಗಟ್ಟಿ ಬೇಯರ್ದು ದಿವಳು ದುಂಬು ನೀರು ಸಿಕೆ ಬತ್ತಂಡ ಬೇಗ ಬೇಯ್ಪುಂಡು ನೀರು ಸರಿಟ್ಟು ಬೆಚ್ಚ ಆತನಿತ್ತೆ ಒಂಜಿ ಒಂಜಿ ಗಟ್ಟಿ ದೀಪನ ಜಾಸ್ತಿ ಪೊರ್ತು ಆಗುಜಿ ನಮ್ಮ ಒಂಜಿ ತೊಂದರೆ ಬೇಯರ್ದೆ ಜಾಸ್ತಿ ಪೊರ್ತು ಆಗುಂಡು ಇಂದೆಂಜಿ ಎಲೆಡ್ಮ ಗಟ್ಟಿಯೇ ಉಪ್ಪುನು ಅಂಚ ಅದು ಬೇಗ ಬೇಯು ಮಾತ್ರ ಮಸ್ತ್ ಎಡ್ಡೆ ಆಪುಂಡು ಕಣ್ಣಿಗುಲು ಎನ್ನೊಡ್ಚಿ ಖಾಲಿ ಉರುಪಿಲ್ಲ ರಿಕ್ ತಾರೆ ಪಡು ಗೋಕುದ ಗಟ್ಟಿ ಬಾರಿ ರುಚಿ ನಮ್ಮ ಪೆಲಕಾಯ್ದ ಗಟ್ಟಿ ಪೂರ ಮಲ್ತಿಲಕ್ಕನೆ ಬಾರಿ ರುಚಿ ಆಪುಂಡು ಪೂರ ದಿಯೆ ಗಟ್ಟಿ ನನ್ನ ಬಾಯಿ ಮುಚ್ಚೆ ಫಾಸ್ಟ್ ಗ್ಯಾಸ್ ಇಡು ಬೇಯರ್ ಬುಡ್ಪೈತೆ 25 ನಿಮಿಷ ಬೇಯ್ಪುಂಡು ತೆಳುಲ ಪತ್ತಾದುಂಡು ಗಟ್ಟಿ ಬೇಯ್ದುಂಡು ಇರತ ಕಲರ್ ಪೂರ ಚೇಂಜ್ ಆತಂಡು ಸರಿ ಬೇಯ್ದುಂಡು ಗಟ್ಟಿ ಕೇರಳ ಇದ ಮುಟ್ಟ ಇಂಚ ಗೋಕುದ ಗಟ್ಟಿ ಪಿನಿ ಮಲ್ದು ಜರಂದಂಡ ಹೊರ ಮಲ್ತು ತುಲೆ ಬಂಗ ಇಜ್ಜಿದಾಲ ಖಾಲಿ ಒಂಜಿ ಅರಿ ಕಡರೆ ಪಾಡ್ನ ಗೋಕುನ್ ಮುರ್ದು ಕಟ್ ಮಲ್ತ್ ಪಾಡಿ ಎರಡು ಸೈ ಆಯ್ತಾ ರುಚಿ ತು ಎರಡು ಬೊಕ್ಕ ಇದೆಲ್ಲ ಮಲ್ಪುಗಂದ್ ಮನಸ್ಸು ಅವನಿಗಲಿಗ್ಲ ಎಂಚ ಆತನ ತೋಜಾಯ್ ತುಲೆ ಗಟ್ಟಿ ಡಿಸೈನ್ ಬೋಯ್ತುಂಡು ಇರೇತಲ ಈ ಸೊ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ನುವೆನು ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.